ಕಿಡ ಮರಲವೇ ಅಂದೇಲಿ ಮರಲಿ ಅವು ಬಂಡ ಏರಿ ಇವ್ರ ಬೆಲ್ಟ್ ಬೆಲ್ಟ್ ಕಟ್ಟ ಸೊಂಟ ಅಬ್ಬಾಸ್ ಗೊತ್ತುನ ಅಬ್ಬಾಸ್ ಗೊತ್ತು ಏರ್ ನಿಂದ ಓಮಂಜೂರು ಓಮಂಜೂರು ಬಿಲಿ ಕೂಡ Deton engkai nate das berpilih kemal beli. Hi, welcome to Manishshettyvlog. Ini engkal illade undu vishada panaga ita current bill korre pura illa illade barpeyade ancha aanil budu engkal illade parak ನಮ್ಮ ಪಟಾಕಿ ರಾಜ ನಮ್ಮ ಒಟ್ಟು ಗುಲ್ಲೇರು ಕಿಟಪನ್ನೆ ಬಂದು ಮಾತ್ರ ಒಲ್ಪ ಬರ್ತದೆ ತೆಗೆದಕ್ಕು ಗೊತ್ತವಜಿ ಎಡ್ಡಂಡು ಈ ಸೇರ್ತಿತ್ತು ಪಟಾಕಿಲ್ ಮಾತ ಅತ್ತೆ ಎಂಚಂಡು ಕಿಟನ್ನ ಪೋಲು ಆಟ ಬರ ದಕ್ಕರ ಪರ ಎಂಚ ಆಟದಾಡಿ ಮಾತ ಇತ್ತೆ ಓಲಿ ಏರ್ನಿಲ್ಲ ದಕ್ಕರೆ ಪಟಾಕಿ ಇಲ್ಲಡೆ ಹೋಗ ಇಂತ ಕರೆಂಟ್ ತಲುಪು ದಕ್ಕದ ನಾನು ಮುಜಾಸ್ ಅಂಚೋವೆ ಹೆಂಗಲ್ಲ ಪುಚ್ಚಿನ ಗೇರ್ ನೀ ಇಂಚಿನ ಪಟಾಕಿ ಅಣ್ಣ ಯಾವ ಪೋಲಿ ಅಣ್ಣ ದುಮ್ಮೂರು ತಕ್ಕಲ ಎರಗಂಜಿ ಅಂಚಿನ ಮರ್ಲು ಇಲ್ಲೆಡೆ ಉಲ್ಲೆಡೆ ದಕ್ಕೊಂಡು ಹೋಗ್ತೀನಿ ಇಲ್ಲೆಡೆಂಗೆಲ್ಲ ಬರ್ಪಿರತ್ತೆ ಅಂಚ ಮೇರೆ ಇಲ್ಲೆಡೆ ಪಟಾಕಿ ತಗೋದು ಕಿಡ ಮರಲವೇ ಅಂದೇಲಿ ಮರಲಿ ಅವು ಬಂಡ ಮರಲಿ ತುಳುಟು ಅನ್ಪಿನಿ ಹ್ಯಾಬಿಟ್ ಅಭ್ಯಾಸ ಕನ್ನಡ ಇಂಗ್ಲೀಷ್ ಹ್ಯಾಬಿಟ್ ಅಂಚ ಬೊಕ್ಕ ನಮ್ಮೊಟ್ಟಿಗೆ ನೀವು ವಿಶೇಷ ವ್ಯಕ್ತಿ ಇಲ್ಲ ನಮ್ಮೊಟ್ಟಿಗೆ ಎಸ್ ಇವತ್ತು ನೋಡಿ ನಮ್ಮ ಗಂಗಮ್ಮ ನಮ್ಮ ಜೊತೆ ಇದ್ದಾರೆ ಗಂಗಮ್ಮ ಹಾಯ್ ಹಾಯ್ ಏನು ಇವತ್ತು ವಿಶೇಷ ವಿಶೇಷ ತುಳಸಿ ಪೂಜೆ ತುಳಸಿ ಪೂಜೆ ಕುಡುಂಜಿ ವಿಶೇಷ ದಾದವನ್ನು ಬಂದಾಗ ಗಂಗಮ್ಮ ಸುಮಾರು ದಿನದಿಂಚಿ ಕಾರ್ಬೇನ ಇತ್ತೇರು ಆರ್ನ ಅಕ್ಕನ ಇಲ್ಲಡಿತ್ತೇರು ಆರ್ನ ಅಕ್ಕನ ಇಲ್ಲಡಿತ್ತೇರು ಇತ್ತೆ ಆರ್ನ ಇಲ್ಲಡೆ ಬೈದೇರು ಮಿತ್ತು ಬೊಕ್ಕ ಕಾರು ಇತ್ತೆ ಬೈದೇರು ಇತ್ತೆ ಫುಲ್ ಒಂಚೂರು ತಲ್ಪ ಪನ್ನಾಗ ಮುಜಿ ತಿಂಗಳು ಅಂಚಿಂಚಿ ಪೋರೆ ಬಲ್ಲಿ ಬಂದಿತ್ತಿನಕ್ಕೆ ಅಯ್ಯ ಕೊಂಚ ಎಲ್ಲಿ ಬ್ಯಾಂಡೇಜ್ ಇದೆಲ್ಲ ಕೊಂಚ ನಡಪುಲಿಗೆ ಆಂಡ ಮಸ್ತ್ ಖಾರ ಕೊಡ್ದು ಒಂಚೂರು ರೆಸ್ಟ್ ಹಿಡಿತಂಡ ಎಡ್ಡೆಗೈತೆ ಗಂಗಮ್ಮ ಅದೇ ಹಾಂ ಜಾಗ್ರತೆ ಹೊಲ್ತಾರೆ ಯಾರಲ್ಲ ಬಂತೆ ಯಾರು ಮಾತ್ರ ಮಿತ್ತಿರ್ತಿರ್ದು ಮಿತ್ತು ಬೈದೇರು ಹಾಂ ಅದೇ ಎಡ್ಡೆ ವಿಷಯ ಹಾಂ ಎಡ್ಡೆ ಬನ್ನಾಗ ಎಂಚ ಬನ್ನಾಗ ಭತ್ತದ ಮೂಲು ಬೇಲೆ ಮಲ್ಪರಸರು ಮಲ್ದೇರು ಅದೇ ಎಡ್ಡೆ ವಿಷಯ ಅತ್ಯವ ಒಕ್ಕ ಹಿರಿಯಡು ಸುಮಾರು ಜನ ಇತ್ತೆ ಕೇನೊಂದು ಇತ್ತೇರು ಕಜಿಬು ಅತ್ತಿ ಕೇನೊಂದಿಲ್ಲ ಅದೇ ಪನ್ನಗ ಗಂಗಮ್ಮನ ಮಿಸ್ ಮಲ್ತೋದಿಲ್ಲ ಕೆಲವೊಂದು ವೀಡಿಯೋಸ್ ಮಾತಂದು ಅಕ್ಲಿ ದಾದ ಪನ್ಪರೀರು ಸರ್ವೇ ಜನ ಸುಖಿರೋ ಭವಂತು ಇತ್ತೆ ವಿಷಯದಾದ ಪನ್ನಗ ಇನ್ನಿ ತುಳಸಿ ಪರ್ಬ ಅದೇ ಪಟಾಕಿ ಪಟಾಕಿ ಹೆಂಗೆ ಬಿಟ್ರೆ ದಾನೆ ದಾನೆ ಪಟಾಕಿ ಬಿಟ್ರೆ ಯಾವ ಇಲ್ಲ ಬಿಡ್ತೀನಿ ಅರೊಂಜಿ ಬಾರಿ ಮಲ್ಲ ಸ್ಟೋರಿ ಉಂಡು ಅವು ಕೇಂದ್ರಂಜಿ ಮಸ್ತ್ ಖುಷಿ ಆಗ್ತದೆ ಪನ್ನಾಗ ಅಮ್ಮ ಒಂಜಿ ನಾಯಿದೊಂಜಿ ಸ್ಟೋರಿ ಉಂಡು ಅತೀರ್ನ ಹೂನಾಯ್ತು ಅವ್ರು ಎಲ್ಲಿ ಒಪ್ಪನಾಗದ ನಾಯಿದ ಅದಾದ ಸ್ಟೋರಿ ಏರದ ಬೇರೆ ಅಪ್ಪಗ ಬಾರಿ ಪೋಲಿ ಹುಡುಗಿ ಇವರು ಅಲ್ಲ ಹಾಂ ನಾಯಿದ ಬೀಲಾಗ ಇರತ್ತೆ ಕಟ್ಟದೀನಿ ಪಟಾಕಿನ ಪಲ್ಲೆ ಅಂದು మీరు నాయద బీళ్ళగోరు అప్ప పటాకి ఆಟದೇರಿಗೆ ಅಪ್ಪಗೆ ಬಂದ ಇಲ್ಲಿ ಯಾನು ಹೆಂಗೆ ಪೂರ ಗೊತ್ತಾಪ ನದಮ್ಮ ಹಾಂ ದಾದ ಗೊತ್ತಾಪ ಓಲ್ತ ದಾದನ್ ಅವಿನಿ ಬಿಗ್ ಬಾಸ್ ವರುಂಡ ಬಿಗ್ ಬಾಸ್ ವರುಂಡ ಕೊಡುತ್ತಾ ಕೋಟೆ ದಾದ ವಿಷಯ ವಿಷಯ ಏರಿ ಇವ್ರ ಬೆಲ್ಟ್ ಬೆಲ್ಟ್ ಕಟ್ಟ ಸೊಂಟ ಸೊಂಟ ಏರಿಗೆ ಹಾಕೊಳ್ಳಿ ಬಿಗ್ ಬಾಸ್ ತಗೊಳ್ಳಿ ಏನು ಬಿಗ್ ಬಾಸ್ ತಗೊಳ್ಳಿ ಬಿಗ್ ಬಾಸ್ ಅದು ಪಬ್ಬಾಸ್ ಪಬ್ಬಾಸ್ ಉಳ್ಳು ಗೊತ್ತು ನಮ್ಮ ಹ್ಞೂ ಪಬ್ಬಾಸ್ ಪಬ್ಬಾಸ್ ಗೊತ್ತಿದ್ದ ಪಬ್ಬಾಸ್ ಹಾಂ ಪಬ್ಬಾಸ್ ಅದೊಂದು ಅಬ್ಬಾಸ್ ಗೊತ್ತುನ ಅಬ್ಬಾಸ್ ಗೊತ್ತು ಏರ್ ನಿಂದ ಅಮ್ಮ ಮೀಂದ ಹಬ್ಬ ಸತ್ತಿ ಪಬ್ಬಾಸ್ ಪಂಡ ಕುಡ್ಲಾಡು ಫೇಮಸ್ ಒಂಜಿ ಐಸ್ ಕ್ರೀಮ್ ತಿನ್ಪುನ ಒಂಜಿ ಪಾರ್ಲರ್ ಪಾರ್ಲರ್ ಪಂಡ ಹೋಯ್ತ ಪಾರ್ಲರ್ ಐಸ್ ಕ್ರೀಮ್ದ ಹಾಂ ಐಸ್ ಕ್ರೀಮ್ದ ಬೊಕ್ಕ ಈಜಿನ ಸಂತೆ ಕೇಂದಿರಿ ಏರ್ ನಿನ್ನ ನಿಗನ ಪಿಕ್ಚರ್ ಲಾಯ್ಕ್ ಓ ಪಿಕ್ಚರ್ಗೆ ಅದ ಕುಡ್ಲಾಡು ಕುಡ್ಲಾಡು ನಮ್ಮ ಪೋಯತ ಮಿಸ್ಟರ್ ಮದ್ಮೈನ ಕೂತೂತೆಗೆ ಏರ್ ಸಾಯ್ಬೀರು ಇತ್ತೇರಿ ಏನ ಅಲ್ಪ ಅಲ್ಪ ಇತ್ತೆ ಏನು ಬೇರತ್ತ ದಾದಂದಕ್ಕೆ ಏನು ಬೇರು ಅಲ್ಪ ಅಲ್ಪ ಇಂಚ ಫೋನ್ ಮಗನಟ್ಟು ಸೇರಿ ನಾಯ್ಕಾಟ
ಒಂಜಿ ವಿಶೇಷ ಬಣ್ಣ ಅಂಚಾತ್ ಏನು ಬರ ಇಂಚಗು ಕೋಡೆ ಅಂಜಿ ಪೋನಾಗ ಅಮ್ಮ ಇರ ಮೇರ್ ತಿಕ್ಕಿರಿ ರಾಮಕ್ಕಗೆ ನೆನಪುಂಡ ಹಾಂ ರಾಮಕ್ಕ ನಿಗ್ಲು ಬೀಡಿ ಕಟ್ಟಾರ ಬಂದಿತ್ತಾರೆ ಗಾಡಿ ಹಾಂ ಬೀಡಿಗೊಣ ರಾಮಕ್ಕ ರಾಮಚಂದ್ರ ಭಟ್ ನಮ್ಮ ಪಕ್ಷಿಯರ್ ತಿರ್ತಿರ್ಲಿಗೆ ರಾಮಕ್ಕಗೆ ಈ ಗಂಗನ ಮಗೆ ತಗೊಂಡಿರು ಹೆಂಗೆ ಬೆಚ್ಚಾರ್ದಲ್ಲ ಅಲ್ಲಿ ಕೊಂಚ ರೆಸ್ಪೆಕ್ಟ್ ಇಜ್ಜಿ ಅಲ್ಪ ರಾಮಕ್ಕನ ಮಗೆ ಆಯ್ತು ಅವು 6 ಮಗೆಲ್ಲ ಕಿತ್ತಾರ ಯಾನು ಕೂಡ ತೂತಿನಾರು 6 ಗಂಡನೇ ನಂದು ಪಾಪ 6 ರಾಮಚಂದ್ರಿಂದ ಅದನ್ನು ಪಂಡಿರು 6 ಪುತ್ತರು 6 ತೂಪೇರಿಗೆ ನಮ್ಮ ಒಂದು ರಾಮಚಂದ್ರಿಂದ ಅದನ್ನು ಪಂಡಿರು ಹೆಂಗೆ ಬೇಕಾರೆ ತಿಕ್ಕಿದ್ದೀನಿ ಗೋಡ್ಯಾರು 6 ಪಂಡಿರು ಈ ಗಂಗನ ಮಗೆ ಆಯ್ತು ಹಾಕೊಂಡಿರು ಅಂದು ಪಂಡೆ ಮಕ್ಕ ದುಂಬ ಬೀಡಿ ಕಟ್ಟಾರು ಹೊರ ನಿಂತೀರು ಅಂಚ ಗೊತ್ತಾ ನೆನಪಂಡ ಟಿಕ್ ಟಿಕ್ 1 ಟಿಕ್ ಟಿಕ್ 2 ನೋ ರಾಮಕ್ಕ ನಮಗೆ ಗೊತ್ತಿದೆ ಅವು ಗೊತ್ತಿದೆ ದೊಡ್ಡ ಗೊತ್ತಿದೆ 6 ಪಂಡಿರು ಅಂಜನ ಜಗನ್ನ ಬಿಡಿದೆ ಅಂತ ಹಾಂ ಅದೀಪ್ ಈರು ರಾಮಕ್ಕನ ಮಗೆ ಮಗಳು ಫಸ್ಟ್ ಅವರಿಗೆ ಇತ್ತ ನೆನಪಾಡು ಅವು ರಾಮಕ್ಕ ಅಂದ ಪಂಡಿರು ಅಂಚ ಕರೆಕ್ಟ್ ಅವು ಈತ್ತು ಬರ್ತಾನು ಗೊತ್ತಾನು ಅಂಚ ಬರ್ತಾನು ಗಂಗಮ್ಮದು ಮಲ್ಲಾಯ್ತು ಬೊಕ್ಕ ಅವತ್ತಂದೆ ವಿಷಯದ ಪನ್ನಾಗ 6 ಕೇಂಡಿರೇನು ನಮ್ಮ ಹೊಲ್ಪೈತ ಪಬ್ಬಾಸ್ ಹಿಡಿತ ಹಾಂ ಪಬ್ಬಾಸ್ ಪನ್ನಾಗ ನಮ್ಮ ಐಸ್ ಕ್ರೀಮ್ ಒಂಜಿ ಪಾರ್ಲರ್ ಅಮ್ಮ ಕುಡ್ಲಾಡು ನೆಕ್ಸ್ಟ್ ನಮ್ಮ ಪೋಯಿ ಐಸ್ ಕ್ರೀಮ್ ತಿಂದ್ರೆ ಪಾಪಡ್ಲೇದ ಪೋಪೆ ಒಂಜಿ ಕೊಡ್ಲೇದ ಹೋಗ್ತಿದ್ದೆ ನಾನು ಕುಡ್ಲ ಐಸ್ ಕ್ರೀಮ್ ನಂಗೆ ಅಡ್ಲೇದ ಹೋಗಿ ಬಾಕಿಂದು ಇದನ್ನು ಮ್ಯೂಟ್ ಮಾಡಿ ವಿಷಯ ಪರ್ನಾಗ ಪೋಡ್ಲೆ ಎತ್ತೊಂದು ಎಲ್ಲಂಜಿ ಪೋರಂಡು ಅಮ್ಮ ಇರುತ್ತೆ ಕಾರ್ ಬೇನೆ ಕ್ಲಿಯರ್ ಆಡು ಬುಕ್ಕಾರಿನ ಪಬ್ಬಾಸ್ ಐಸ್ ಕ್ರೀಮ್ ಅಂಗಡಿ ಡಿಮಾರ್ಟ್ ಓಲ್ಮ ಡಿಮಾರ್ಟ್ ನಿಗಳು ಹೋಗ್ತೀನದ ಕುಡ್ಲಾಡು ಡಿಮಾರ್ಟ್ ಓಮಂಜೂರು ವಾಮಂಜೂರು ಪಿಲಿಕುಲ ವಾಮಂಜೂರು ಕಮ್ಮಿ ದಿಕ್ಕು ನಾವು ಪಿಲಿಕುಲ ಅಂಚ ಪಿಲಿಕುಲಾಗಿಲ್ಲ ಎಲ್ಲ ಇಂಗ್ಲೀಷ್ ಬರೋಣ ನಮ್ಮ ಆನೆ ಕಂಡ್ರಲ್ಲ ತೀರಿ ಬೊಕ್ಕ ಸಿಂಹ ಅವ ಸಿಂಹ ನಯನತ್ತು ಮೂರು ಬೇಕಾಗಿ ಸಿಂಹ ಆಲ್ ದ ಬೆಸ್ಟ್ ಇರೇ ಆಲ್ ದ ಬೆಸ್ಟ್ ಬಂದು ಕೊಡ್ತೀನಿ ನೀರು ಬರಲಿ ಮಗ ಶುರುಕುಲ್ಲ ಲಾಸ್ಟ್ ಆಲ್ ದ ಬೆಸ್ಟ್ ಒಂದು ಪರ್ ಗಡಿ ಓಕೆ ಫೈನಲಿ ಯು ಇಂಗ್ಲೀಷ್ ಸ್ಪೀಕಿಂಗ್ ಇಂಗ್ಲೀಷ್ ಸ್ಪೀಕಿಂಗ್ దాదాపు 12 పని యాభై ಓಕೆ ಮಲ್ಲಾಯ್ತು ಗಂಗಮ್ಮ ಅಂಚೂರು ಇಂಚಿನ ಕುಸಿಟಿ ಪುರೋಡು ಪನೋಡಿಗೆ ಪನೊಂದು ನಮ್ಮ ನೆಕ್ಸ್ಟ್ ದ ಲಾಗ್ ಇಡ್ತಿಕ್ಕ ನಮ್ಮ ಇನ್ನಿ ಬ್ಯಾಂಗ್ಳೂರು ಪುಡತ್ತೀರಿ ನಮ್ಮ ಬ್ಯಾಂಗ್ಳೂರು ಏನು ಪಿದಾಡ್ನಿ ಎಲ್ಲ ಇಂಜಿ 2 ದಿನ ಶೂಟಿಂಗ್ ಉಂಡು ಮೂವಿದು ಒಂಜಿ ಅಂಚ ಪಿದಾಡ್ನಿ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ಕಾಗ ಇನ್ನು 2 ದಿನ ನೀವು ರಜೆ ಗಂಗಮ್ಮ ಯೂಟ್ಯೂಬ್ಗೆ ರಜೆ ಇದ್ದೀರಿ ನೀವು ಹೋಮ್ ವರ್ಕ್ ಎಲ್ಲ ಕೊಟ್ಟಿದ್ದೀನಿ ನಾನು ಅದನ್ನು ಮಾಡ್ಕೊಂಡು ಬರಬೇಕಾಯ್ತು ಆಯ್ತು ಹಾಂ ಓಕೆ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಲಾಗ್ ಬಾಯ್ ಬಾಯ್